ಕುಂಟೊಡಿತ ಕಾಜೆ ಪನ್ಪನ ಎಂಕ್ಲು ಕಟ್ಟದ ಕಾಜೆ ಅಂದು ಕಾಜೆ ಪಣ್ಣ ಓಲನ್ ಜಾಸ್ತಿ ಪೋಕರಿ ಮಲ್ತನ ఆయన ಇಂಚ ಕಟ್ರೆ ಉಂಡು ಮಿತ್ತಿಡುದು ಇಂಚ ಮಿತ್ತ ಕಟ್ಟದ ಹುಡುಪನ ఆయన ಎರುತ ಕಣ್ಣುಂಡತೆ ಒಂದು ಬಾರಿ ಮಲ್ಲಬೋಡು ಈ ಕೆಬಿ ಉಂಡದೆ ಬಾರಿ ಅಂಡೆ ಕೆಬಿ ವನ್ಪ ಬೋಲೆ ಕಣ್ಣಲ ಅಂಡೆ ಕೆಬಿ ಅವಡು ಮಗ ಕಾರದ ಹಬಾಡ್ ಉಂಡದೆ ಕುದುರೆದ ಹಬಾಡದ ಅಲ್ಕ ಅವಡು ಸ್ವಭಾವ ಶಾಂತ ಸ್ವಭಾವ ಏರೆಗಲ ಒಂದ್ ಸಿಂಗಲ್ ಆದ ಪದಂ ಬೋಲೆ ఆయన ಮಾತ್ರ ಒಂಚೂರು ಡೇಂಜರ್ ಅವು ಕಣ್ಣಗ ಕಂಜಿನ ಕೊನದನ್ನು ಕೊನನೇ 50-50 ಇತ್ತನೆ ಕಣ್ಣು ತುಲೆ ಕಣ್ಣು ಯಾವ ಜಾವು ಕಣ್ಣು ಉಲೈ ಕಣ್ಣುಂಡು ಎರುತ ಕಣ್ಣು ಪಿದೈ ಬರೋಡು ಕೆಬಿ ಎಲ್ಲೇ ಬರೋಡು ಅಂಡ್ ಒಂಜಿ ಪೊಂಜೋ ಏರ್ಲೈನ್ ತೂಪೇನ್ ಫಸ್ಟ್ ಟೈಮ್ ತಗೊಂಡಿಪ್ಪ ಅಂಚ ಒಂಜಿ ಬಾರಿ ಕುಶಿಲ ಅಂಡ್ ಸುರುಟು ಕಿದೆಕ್ ಪುರ ಬರ್ರೆ ಪೋಡಿಗೆ ಒಂದ್ ಇತ್ತಂಡ್ ಏನು ಎರುತ್ತ ಕೈತಲ್ ಪುರ ಬರೊಂದಿತ್ತು ಜಾಂಡ್ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಗೂ ಉಡಲ್ ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ನಿಂಗ್ಲ ಉಮೇದ್ ಬರ್ಕೊಂಡು ಸರ್ ಬನ್ಲಿ ಇತ್ತ ನಮ್ಮ ಕಿದೆಕ್ ಬೈದ ಅದು ಎರುತ್ತ ಪರಿಚಯ ಮಲ್ತಕರ್ಲಿ ದುಂಬು ದೇ ಈ 4 ಗುಂಟೋಡು 4 ಏರು ಎಟ್ ರೆಡ್ ಬೋರಿ ಉಲೈ 15 ಪೆತ್ತಲಿತ್ತ 96 ರೆಡ್ ಜೊತೆ ಇರ್ಲು ಅಂದ್ ಈ ಕೊಕ್ಕೆ ಮೋತಿ ನಂದಿ ಮಂಜೆ ಬೊಕ್ಕ ರೆಡ್ ಬೋರ್ಲು ಪಂಡ ಮೂಜ್ ಜೊತೆ ದಪ್ಪನ ಇತ್ತಂದ 5 ಮುಡಿ ಬೆನ್ನಿ ಐಡದ ಬೊಕ್ಕ ಬೈಪುರ ಉಂದಿ ಅಟ್ಟೋಡು ಅಮ್ಮೇರೆ ಮುಟ್ಟೊಂದಿತ್ತೇರು ಐಡದ ಬೊಕ್ಕ ಐತ ಅವೇ ಕುಂಟಗೂ ಅವೇ ಕುಂಟ ಅವಡಾಯ್ಕು ಅವೇ ಕುಂಟೊಡಿತ ಕಾಜೆ ಪನ್ಪನ ಎಂಕ್ಲು ಕಟ್ಟದ ಅಂದು ಕಾಜೆ ಪಣ್ಣಗ ಕಾಜಾಗೆ ಎಂಚಕೇನಂಡ ಎಂಕ್ಲ ಎರ್ಲಾಪುಜಿ ಕಾಜನ ಎದುರು ಪೋಂಡ ಆಲೆ ಪೋಡು ಅಲ್ಲ ಪುದರ್ ಪುಷ್ಪ ಗೌಡೆದಿ ಅಲ್ಲಿ ಕಡಂದ ಎಡೆ ಬರ್ಪು ನಾವು ಎಲ್ಲ ಬಾಲ ಕಂಜಿ ತಿಂಚಲ ಆಲೆಗೆ ಕೇನ್ ನಾವು ಪಿರಾವಡ್ದು ಎಂಗ್ಲು ಪೋವಲಿ ಅಂಡ ಎಂಗ್ಲು ಎದುರು ಪೋಯಿ ಸಾತಗ ಎಂಗ್ಲೆ ಜೋರ್ ಮಲ್ಪುಂಡು ಅವು ದೆಕ್ಕರ ಪೋಪುಂಡಲ್ಲ ಆಲೆ ದೆಕ್ಕುನ ಇನ್ನು ಬೊಕ್ಕದ ಎಲ್ಲ ಎಂಗ್ಲು ದೆಕ್ಕೋಲಿ ದೆಕ್ಕರೆಗ್ಲ ಆಲೆ ಪೋಡ ಇನ್ನು ಅಂಡ ದೆಕ್ಕ ಬೋಲ ಅಲ್ಲ ದೆಕ್ಕದ ಕೊನತ ಕಟ್ಟದ ಎಣ್ಣೆ ಪೂರ ಪೂಜೆ ಬೋಲು ಓಲನ್ ಜಾಸ್ತಿ ಪೋಕರಿ ಮಲ್ತನ ఆయన ಇಂಚ ಕಟ್ರೆ ಉಂಡು ಮಿತ್ತಿಡುದು ಇಂಚ ಮಿತ್ತ ಕಟ್ಟದ ಹುಡುಪುನ ఆయన ಇಂಚ ಕಟ್ಟದ ಬೊಕ್ಕ ಎಣ್ಣೆ ಪೂಜಾರ ಪೋಪುನ ಬರೋರ ಆಲೆಗೆಲ್ಲ ಒಂಚೂರು ಪಿರಿ ಮಲ್ಪೆ ಕಿದೇಟ್ ಕಾಜನ ಒಂಜಿ ವಿಚಾರ ಬೊಕ್ಕ ಕಿದೇಡ್ದು ಪಿದಂಡ ಬಾರಿ ಅಡ್ಡೆ ಜನ ಗಂತಡು ಅವಡು ಓಲೆ ಅವಡು ದಾಲ ಏನೋ ಒಂಜಿ ಅಂಚಿ ಇಂಚಿ ಪೋಪನ ಎಂಚೆ ಕೊನದು ನೂಲು ಪತನಕ ಉಂತಾರ ಅಂಚೆನೆ ಪಿದಾಡದು ಪೋಪೆ ಬರ್ಪುನ ಇರು ಬರೊಂದಿತ್ತಂಡ ಹಂಗ ಎಂಬೆ ವರ್ಲ್ಡ್ ರೆಕಾರ್ಡ್ ಒಂಜಿ ಮಲ್ತನೆ ಆ ಸಮಯಡು ವೆಣ್ಣುಳದ ಕಂಬ್ಳೋಡು ಇಂಬೇನೆ ಸರಿತೆ ಕಾಜೆ ಇಡಗಿ ಏಪ ಬತ್ತೆ ಒಲ್ಪಡ್ದು ಬತ್ತೆ ಕಾಜೆನೆ ಯಾನ್ ಸೀದಾ ಪೈರಿಡ್ದೆ ಪತಮ ಇದನ್ನು ವಾ ಪೈರಿಡ್ ಸಣ್ಣ ಬೆಲ್ವಾಯ್ ಪೈರಿಡ್ ಪಣ್ಣಗ ಅದನೈಕ ಋಣ ಇತ್ತು ಮತ್ತೆಲ್ಲ ಪತಮನೆ ಯಾನ್ ಒಂಜಿ ಏರು ಪತಂಡೆ ಮೋನ ತೂದು ಆಯನ ಆಯ ಪೂರ ತೂದು ಆಯನ ತೂದು ಪತಂಬತ್ತ ಹಾಕಿನ ಜಗಂಡ ಸುರುಡು ದಿಂಚುಲ ಏರು ಪಾರೊಂದೇ ಉಂಡು ಅವ ಆಯ ಹೊಡಿತು ನಡೆದಾರ ಕರೆಕ್ಟ್ ಪಾರೊಂಡು ಒಂಜಿ ಲೆಕ್ಕಾಚಾರ ಅವು ಎನ್ನಡದಲ್ಲ ಹೆಚ್ಚಾಕಿ ಕೊಂಡೊಟ್ಟು ಸುಕುಮಾರ ಶೆಟ್ರ ನಮಿತ್ತ ಇಂಬ್ಯ ನಮಿತ್ತ ಆರೆಗೆ ಬಾರಿ ಮೋಕ್ಯ ಕಾಜೆ ಬಂಡಾಂಡ ಆರೆಗೆ ಅಂಜ ಪೈರಿಡ್ದು ಬತ್ತಿನ ಏರು ಇನ್ನು ಮುಟ್ಟಲ್ಲ ಪಂಡ ಎಂಕೊಂಜಿ ಕ್ರಮ ಉಂಡು ಯಾನ್ ಬೊಕ್ಕರೆನ್ನೆ ಕಿದೆತ ಏರುನ್ ಕೊನತದ್ದು ಆಯನ ಕಿದೆತ ಪುದಾರ ಎನ್ನ ಕಿದೆಟ್ ಪಂಡ್ರೇಜ್ ಅವ್ ಪಂಡ ಆಲ್ತ ಏರುಗೆ ಮುಲ್ತ ಏರುಗೆ ಪೂರ ಪನ್ಪನ ಕ್ರಮ ಹೆಚ್ಚು ಎನ್ನ ಕಿದೆಟ್ ಅವು ಏರು ಪೈರಿಡ್ದು ಪತ ಹತ್ತಂಡ ಅಪ್ಪ ಏರ್ನಲ್ ಪುದಾರ್ ಪಂಡ್ರೇಜ್ ಜತೆ ಗಿಡವನ್ ಯಾನ್ ಪುದಾರ್ ಪನ್ಪುನ್ ಬೊಕ್ಕರ್ ಏನಂದ ಅನ್ನಗ ಅಪ್ಪ ಯಾನ್ ಗಿಡ ಅತ್ತಂಜಿ ಜನರಲ್ ನಾಲೆಜ್ ಅಂಜ ಅಂಜ ಕಾಜೆ ಕಾಂಡೆಯಾಗಿ ಬಂಜಿ ಕಮ್ಮಿ ಸತ್ಗಲೆ ಮುಲು ಬಿಡು ಹೊರ ಬಿಡು ಬಿಡು ಮೆಲ್ಲ ಬರೀ ಅಂಜ ಜಾಲ ಜಾಲ ಪಕಡಲ್ ಬಿಡು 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 ಬಿಡಿ ಬಿಡಿ ಬಿಡು ಜಾದ ಜಾದ ಏನದ ಅಂಜ ಮೂಲೆ ಪುಟ್ಟದು ಬುಲೆ ಏನಕ್ಕಾಯಿ ಪ್ರಾಯ ಸರ್ ಕಾಜಗ ಪ್ರಾಯ ಮುಜಿ ಮುಜಿ ಆಜಿ ಆಜಿ 15-16 ವರ್ಷ ಅವು 16 ವರ್ಷ ನಂಜಿ ದೇರ್ ನಡಪಣ 5 ವರ್ಷ ಮಲ್ಲೆಟ್ಟೆ ಐನೊಂಜಿ ಗಿಡ ಎರೆಗ್ ಪುರ ಆಕ್ಷನ್ ಇತ್ತ ಬರಿಸಿ ಐನ್ ಹಿಡ್ದಾರ ಯಾವು ಒಂಜಿ ಏರು ಉಂಡತ್ತೆ ಕರೆಕ್ಟ್ ಸೆಟ್ಟಿಂಗ್ ಇಡ್ ಪಣ ಆಗ ಆಪಿನ ಇರು ತಿಕ್ಕುಜಿ ಇತ್ತೆ ಇಪ್ಪುನ ಒಂಜಿ 2-3 ಏರ್ಲು ಮಾತ್ರ ಇಪ್ಪುನು ಮಲ್ಲೆಟ್ಟೆ ಇಂಬಿ ಏತ್ ಮೆಟ್ಲು ಮಲ್ತೆ ಕೊರತೆ ಸರ್ ಇರೆಗ್ ಕಾಜೆ ಪಣ್ಣಗ ಒಟ್ಟು ಆಗ ಮೆಟ್ಲ ಆತನ ಎಂಕೊಂಜಿ 4-5 ಮೆಟ್ಲು ವರ್ಮ 10 ಮೆಟ್ಲು ಮಲ್ತು ಕೊರತೆ ವೀರ್ನ ಪುದಾರ್ಡ್ ಅಂದ ಬಕ್ಕದಕ್ಲ ಪುದಾರ್ಡ್ ಒಂಜಿ 10-15 ಮೆಟ್ಲು ಮಲ್ತು ಕೊರತೆ 20-25 ಮೆಟ್ಲು ನಿಂಬೆ ಬುಡ್ಪುನ ಇರುವ ಸರ್ ಗಿಡಪುನ ದುಂಬು ಬುಡೊಂದಿತ್ತು ನಿಮ್ಮ್ಯಾನ್ ಮೇನ್ ಬುಡೊಂದಿತ್ತನ ಜನ ತಿರ್ಗಾ ಸಾಲ್ ಕೊಡ್ದು ಬುಡೋಡು ಆಯನೊಟ್ಟು ಬಂಡದ ಪೂರ ಪ್ಲಾನ್ ಮಲ್ತಾನೆ ಪ್ಲಾನ್ ಮಲ್ಪನ ಅಂದ ಪಾಂಚನೊಟ್ಟು ಪಣ ಆಯಲ ಮೇನೊಟ್ಟು ಗಿಡವನೇ ಇರುವೆ ಬುಡ್ಪುನ ಏರು ಅಣ್ಣ ಆಯನ ಗಿಡದ ಇಮ್ಮೇನ್ ಬುಡೋಲಿ ವಾಯರು ಏರು ತಿಕ್ಕೊಂಡ ಒಂದು ಉಂತುಜಿ ಏರು ತಿಕ್ಕೊಂಡ ಏರನ್ನು ಎಂಜಾನ ಪಾಸ್ ಮಲ್ತ ಬೋಡು ಐಕೊಂಜಿ 2-3 ಎಕ್ಸಾಮ್ ಮಲ್ತ ಎಕ್ಸಾಮ್ ಮಲ್ಪನ ಎಂಜಾಂದ ಗೆಂಡ ಕುದಿಟ್ಟು ಪೂರ ಪಾಸ್ ಆಪಣೆ ಕಂಬಳದ ಸಮಯಡು ಬತ್ ಪನ್ಪೇರು ಬಟ್ರೆ ಎನ್ನ ಒಂಜಿ ಏರು ಬುಡ್ದು ಪಾರುಂಡು ಐನ್ ಪಾಡ್ಗ ಅಂತ ಬೊಕ್ಕ 10 ಜನ ಪನ್ನಾಗತ್ತೆ ನಾನು ಆಗಿದಾಯ ಬೇಜಾರ ಪಂಡಿತ್ ಖರ್ಚು ಮಲ್ಪುನೇ ಅನ್ನ ಪಾರು ಗೊತ್ತಿಪ್ಪುಂಡು ಬೊಕ್ಕ ಜೋಕಲ್ಲ ಪನ್ಪೇರೆ ಅಂಚೆ ಒಂದು ತೂಕಪ್ಪ ಎಕ್ಸಾಮ್ ಅಲ್ಲಿ ತೂಕ ಅಂದ
ಅಂಚ ಬೊಕ್ಕ ಬಾರುಜಿ ಕಾಜೆ ನೋಟು ಮೂವಡ್ಲ ಮುನ್ನೋಟ್ಲ ಅಂಚ ಏತೋ ಕಂಬ್ಲೋಡು ತೂದಾತಂಡ ಬೊಕ್ಕ ಬುಡ್ದು ಗಿಡ ಗಿಡ ಆಪ್ಷನ್ ಪೂರ ಉಂಡು ಸಾಲು ಕೊರ್ದು ಎಂಚಲ ಗಿಡ ಅವಲಿ ನೆನ್ನ ಬಲ್ಲಿಡ್ಲ ಗಿಡ ಅವಲಿ ಎಂಚಲ ಗಿಡ ಅವಲಿ ಸ್ವಭಾವದಂತೆ ಸ್ವಭಾವ ಕಿಜೆಟ್ ಮಾತ್ರ ಕಿರಿಕಿರಿ ಗಂತಡ ದಾಲಜ್ಜಿ ಇಲ್ಲಿ ಬುಡಿ ಬೊಕ್ಕ ದಾಲಜ್ಜಿ ದಾಲಜ್ಜಿ ಸರ್ತಿ ಎಂತಂಡ ಅಪ್ಪನೊಟ್ಟಿಗೆ ಸೆಟ್ ಮಾಡಿ ಟ್ರೈ ಮಾಡ್ತೊಂದಿಲ್ಲ ಒಂಜಿ ಕುದಿ ಮಲ್ತ ನನ್ನ ಪೂರ ಜಾದ ಜಾದ ಎಡ್ಡ ಪಾರದಲ್ಲ ಸರ್ ಕುದಿಟ್ಟು ತೊಂದರೆ ಎರು ಬಾರ್ದಂಡ ನನ್ನ ಗಿಡ ನಾನು ಗೈಟ್ ಟೈಮ್ ಸೀಮಿತ ಪೂರ ಇಪ್ಪುನು ಮಲ್ಲ ಇರ್ಲು ಒಂಜಿ ಪಾಯಿಂಟ್ ಇಡತ್ತೆ 0 ಪಾಯಿಂಟ್ ಪೂರಲ್ಲ ಇಪ್ಪುನು ಅಂಚ ಒಂದೊಂಜಿ ಪಾಂಚೆ ಪಂಡದು ಅಂಕಲ್ ಕುಂಜಿಂದ ಲೇಪೋನು ಒಂದು ಪೈರದ ಸಾಯ್ಬೆ ಫೋನ್ ಮಲ್ತದ ಬಟ್ ಕಂಜಿನ ಕೊನೊಲೆ ಪಂಡದ ಪಣ್ಣೆ ಹಿಡ್ದಾರ ಎಂಕ್ಲು ಪದ ಆತನು ಕಡದಿಯಾನ ఆయన ಬೆಳುವ ಹಿಡ್ದ ఆయన ಕೊರ್ದು ಕಡಪಣ್ಣ ಅಪ್ಪ ಮುಜ್ಜೆ ಸಾರ ಇತ್ತ ಆಯರ್ ಕೇಳ್ 15 ಸಾರ 10 ವರ್ಷ ದುಂಬು ಅವ ಒಂದುಲ ಈರ್ನ ಸದ್ದಾಂ ಪಂಡದು ಒಂಜಿ ವೀರಭದ್ರ ಕೂತೋಡು ಪಾಡ್ದು ಜೂನಿಯರ್ ಮಾಡ್ಲಾತನ ಕಾಂತಾವರ ಬಾಂಧೋಟ್ಲ ಕಾಂತಾವರ ಬಾಂಧೋಟ್ಲ ಎಂಕಲ ಕಮೆಂಟ್ ಒಕ ಎಡ್ತೋರ್ದ ಕುಟ್ಟಿಂದ ಒಂಜಿ ತಿಂಡತೆ ಐಟ್ಲ ನೆಕ್ಕಲ ಜೊತೆ ಪಾಡ್ದಿತ್ತ ಐಟ್ಲ ಮಾಡ್ಲಾತಿತ್ತಂಡ ಬೇತೆಯರ್ ಇಟ್ಲ ಪಾಡ್ದು ನೆಕ್ ಪುರ ಮಾಡ್ಲಾತಂಡ ಸೀನಿಯರ್ ಇಟ್ಲ ಒಂಜಿ ಕೆಲವು ಮಾಡ್ಲು ಪುರ ಈ ಇಯರ್ ಮಲ್ತಂಡ ನೆಕ್ ಸಣ್ಣ ಒಂಜಿ 15 ಮ್ಯಾಡ್ಲು ಆತನ ಇಡಕ್ ಬರ್ತದೆ ಇಡೆ ಮತ್ತು ನಾನು ಪೈರ್ ಹಿಡಿದೆ ಒಂದು ಕನದ ಸರಿ ಸರಿ ಪೈರ್ ಹಿಡಿದ ಬರ್ತನ ಮುಲ್ಪನೆ ಇಪ್ಪನ ಪ್ರಾಯ ತಾರೀಪು ಸರ್ ಇತ ನೆಕ್ ಕುಟ್ಟಿ ಹಿಡಿದು ಒಂಜಿ ವರ್ಷ ಕಮ್ಮಿ ಸಾಧಾರಣ 10-15 ವರ್ಷದ ಅಂದಾಜಿ ಪಂಡ ಮುಕುಲ್ಪುರ ನನಂಚೂರು ಪ್ರಾಯ ನನಗೆ ಒಂಜಿ ಎರು ಮಲ್ಪೋಡು ಪಂಡದು ಟ್ರೈ ಮಲ್ಪೋನು ಎರು ಪೈರ್ ಇಡ್ಲ ಕರೆಕ್ಟ್ ಸೆಟ್ ಆಪುಜಿ ಪೈರ್ಗಳಿಗೆ ಇರಬಹುದು ಪೈರ್ಗಳ ಯಾನೆ ಬೋದು ಕರೆಕ್ಟ್ ಇತ್ತನ ಮಾತ್ರ ಸೆಟ್ಟಿಂಗ್ ಇಜ್ಜಡ ಕೊನ ಪುಜಾನ್ ದಾದ ಬರ ಲಕ್ಷಣ ಬೋಡು ಸರ್ ಪೈರಟ್ ಕಂಜಿ ಎರು ಸೆಲೆಕ್ಟ್ ಮಾಡ್ತಾರೆ ಅವು ಸಸ್ಪೆನ್ಸ್ ಅಂಡ ಜನರಲ್ ಆದ ಪಂಡತ ಜನರಲ್ ಫನ್ಲಿ ಸರ್ ಎರು ತ ಕಣ್ಣು ಉಂಡತೆ ಒಂದು ಬಾರಿ ಮಲ್ಲ ಬೋಡು ಈ ಕೆಬಿ ಉಂಡದೆ ಬಾರಿ ಅಂಡೆ ಕೆಬಿ ವನ್ಪ ಬೋಲೆ ಕಣ್ಣಲ ಅಂಡೆ ಕೆಬಿ ಔಟ್ ಮಗ ಕಾರ್ದ ಹಬಡ್ ಉಂಡದೆ ಕುದುರೆದ ಹಬಡ್ ದಲ್ಕ ಅವಡು ಆ ಹಬಡ್ ಉಂಡದೆ ಅವು ಇಂಚ ಪಾರ್ನಾಗ ಇಂಚ ಒತ್ತೋಡು ಇಂಚ ಬತ್ತಾಯ ಸಾತಗ ಆಕ್ಷನ್ ಕೊರ್ಪುಜಾವ್ ದುಂಬು ಬೋರಾಗ ಬುಚ್ಚಿ ಗುಣಲಕ್ಷಣ ಅಲ್ಲೆದ ಕಣ್ಣು ಮಲ್ಲೆ ಬೋಡು ಒಂದು ಲೆಕ್ಕ ಇದು ಅಲ್ಲೆದ ಕಣ್ಣು ಉಂಡದೆ ಅವು ಮಲ್ಲೆ ಬೋಡು ಪಣ್ಣ ಉಲಾಡಿದ ಫ್ಯಾನ್ ತೇರ್ಗಾರ ಆಪ್ಷನ್ ಬೋಡು ಫ್ಯಾನ್ ಅಪಗ ಬೆದ್ರಾಡ ಡಾಕ್ಟರ್ ಇತ್ತೇರು ಸೇಟು ಪಂಡದು ಆರಡೆ ಕೆಂಡ ಓಡಿ ಸೋಕೋಣವನ್ನು ಹೇಗೆ ಸರ್ ಕಂಡು ಹಿಡಿದು ಅದಕ್ಕೆ ನೀವು ಸೀಲಾ ಕಲಬುರಗಿ ಅಂಡ ಗುಲ್ಬರ್ಗ 19 ಅಲ್ಲಿ ಪಶು ವೈದ್ಯಕೀಯ ಅದೆಲ್ಲ ಉಂಟು ಅಲ್ಲಿ ಸ್ಕ್ಯಾನ್ ಮಾಡಬೇಕು ಇಲ್ಲಾಂದ್ರೆ ನಿಮಗೆ ಗೊತ್ತಾಗುದಿಲ್ಲ ಅದಕ್ಕೆ ಬಂದ್ರು ಆ 6 ಪ್ಯಾಕ್ ಸರಿ ಬೋರ್ಡ್ ನಮ್ಮ ಪಾರ್ನಾಗಿ ಬಂದ್ಪತೆ ಎರು ಕ್ಲಾಸ್ 6 ಪ್ಯಾಕ್ ಹಳ್ಳೆದ ಕಣ್ಣ ಕರೆಕ್ಟ್ ಬೋರ್ಡ್ ಅಂಚೆ ಪೂರ ಇತ್ತಂಡ ಏರು ಅವೊಂಜಿ ಪಾರುಂಡು ಲೆಕ್ಕ ಒಂದು ಎಲ್ಲಿಡ್ದಿಂಚಲ ಪಾರೊಂದು ಇತ್ತನ ಎರುವೆ ನೆನ್ನ ಕೂಳೂರ್ದ ಮಲ್ಲ ಕುಟ್ಟಿಂದ ಒಂಜಿ ಇತ್ತಂಡದ ಅವಳು ಉದ್ದಗೊಂಬುದು ಐಕ್ ಪಾಡ್ದು ನೆನ್ನ ಮತ್ತವಳು ಬುಡೊಂದು ಇತ್ತೆ ಅಂಕಲ್ ಇಂಬೆ ಎಂಚ ಸ್ವಭಾವ ಶಾಂತ ಸ್ವಭಾವ ಏರಿಯಾಗೆಲ್ಲ ಒಂದ್ ಸಿಂಗಲ್ ಆದ ಪದಂ ಬೋಲೆ ఆయన ಮಾತ್ರ ಒಂಚೂರು ಡೇಂಜರ್ ಅವು ಕೊಂಡೋಟದಲ್ಲ ಬಂದ್ಪೇರು ಕಾಜನ ಒಂಚೂರು ಜಾಗ್ರತೆ ಮಲ್ಪೋಡು ಒಂದುದಲ್ಲ ಗಂತಿಡ್ ಮಾತ್ರ ಅದೆತ್ತ ಕಿರಿಕಿರಿ ఆయన ಗಂತಿಡ್ ಕಿರಿಕಿರಿ ಗಂತು ಪೋನಾಗ ಮುಂಡು ಪೂರ್ಣ ಪತ್ತನು ಪೂರಲ್ಲ ಮಲ್ಪೆ ಎಂಬೆ ಇದೆ ಕಾಜೆ ಎಲ್ಲ ಇಂಬೆ ಎಲ್ಲ ಜೊತೆ ಆದ್ರೆ ಆತನ ಇದು ಅಂಜನ ಕೆಲವರಿಗೆ ಏನ್ ಬೇರೆ ಬಟ್ ರೈರಿಗೆ ಜೊತೆ ಐಟೆ ಗಿಡಾವಲಿ ಎತ್ತ ಅಂದ ಗಿಡಾವನ ಪೂರ ಗಿಡಾವಲಿ ದಂಡ ರಾತ್ರಿ ನಿದ್ರೆಗಜ್ಜರ್ನ ಮೈನ್ ಪಾಯಿಂಟ್ಸ್ ಬೇಲೆ ತಗುಲು ಜಪ್ಪಲಿ ದನಿಕ್ ಜಪ್ಪರೆ ಆಪಿಜತ್ತೆ ದಯಗಂಡಗ ವಾ ಏಪ ಸಾಲು ಲೇಪೇರು ಇಂಜ ಸಾಲಿಗೆ ಚೀಟಿಗಲ ಪೋಡು ಎರುಕು ಎಣ್ಣೆ ಪೂಜೆಲೆ ಅಂದಲ ಪನೋಡು ಕರಿ ಕಟ್ನಾಗ ಕೂಡ ಕರೆಕ್ಟ್ ಲೈಟ್ ಇಪ್ಪುಜ ಅಪ್ಪಾಗ ನಮ್ಮ ಟಾರ್ಚ್ ಮಾಡುದು ತೂಡು ಎರು ಕರಿ ಸಮಾಂಡ ಈಜ ಬಂಡದು ಅಪುರ ಮಲ್ಲ ಒಂಚೂರು ಟೆನ್ಷನ್ ಆಪುಂಡು ಪಿರ ಇಲ್ಲ ಏಜ್ ಇಲ್ಲ ಒಂದು ಬಂದಾಗ ಆಯ್ತ ಬಗ್ಗೆ ನಮ್ಮ ಒಂಚೂರು ಗಮನ ಕೊಡೋದು ಬೊಕ್ಕ ನೆಟ್ ಕಮೈಂಡ್ ಅಂಡ ಅಕ್ಲೆಲ್ಲ ಪ್ಲಸ್ ಆಪುಂಡು ನಂಕ್ಲ ಪ್ಲಸ್ ಆಪುಂಡು ದೊಡ್ಡದ ವಿಷಯ ಆತ ಅಂಡ ನಿದ್ರೆಗಜ್ಜರು ಮೈನ್ ದುಮ್ಮದಲ್ಕ ಜವನ್ಯರು ಪೂರ ಇತ್ತ ಜವಾಬ್ದಾರಿ ದೆತ್ತ ಇರ ಗೊತ್ತುಂಡು ಕೂಟಕ್ಕೆ ಬಂದಾಗ ನೆಂಚಗೆಂಡಗ ಸೊಂಟೋಡು 11 ಬರ್ಬೇರು ಬನ್ನಾಗನೆ ಟೆಂಪೋಡು ಪೋನಾಗನೆ ಒಂಜಿ 2 ಬಾಟ್ಲಿ ಖಾಲಿ ಹಾಕೊಂಡು ಅಡಿದ ಬೊಕ್ಕ ಎರು ನಮ್ಮ ಆಯ್ ಬಂಡ್ಪೆ ಅವು ಎರು ಅಂಚಾಂಡ ಇಂಚಾಂಡ ಆಯ್ ನೂಕೆ ಇಂಬೆ ನೂಕೆ ಅಂದು ಅಪ್ಪಾಗ ನಮ್ಮ ಕೇರ್ಫುಲ್ ಆದ ಇತ್ತಂಡ ಒಂಚೂರು ಎಡ್ಡೆ ಅಂದ್ರೆ ಕೈಟ್ ಇತ್ತಂಡ ಎರು ಲಾಯ್ಕ್ ಅಂದು ಒಂದು ಚೆನ್ನ ನೋಟ್ಲ ಪಾಡ್ದೆ ಚೆನ್ನ ನೋಟು ಚೆನ್ನಾಗ ಸನ್ಮಾನ 2-3 ಕಂಬಳೋಡು ನನ್ನ ಉಲಾಡಿದ ಗಿಡ ಇನ್ನು ಬಾರಿ ಮಲ್ಲ ರೇಸಡ್ ಅಪಗಲ ಪಾರದನಿ ಅಂಚೆ ಎರು ಪಾರ್ನ ಇರು ಅನ್ನಾಗ ಒಂಚೂರು ಪೋಕರಿ ಮಲ್ತಂಡಲ್ಲ ಫೇಸ್ ಮಲ್ಪೇರ ಹಾಕೊಂಡು ಪಾರ್ನ ಇರು ಪಾರಂದಗುಲದ ಫೇಸ್ ಮಲ್ತ ಪ್ರಾಬ್ಲಮ್ ಮಲ್ತಂಡ ಬೊಕ ನಮ್ಮ ಎಂಜಕ್ಕೆ ಏನಂಡ ಬೊಕ ತಾಂಗರಗ ಮನಸ್ಸು ಬರ್ಬಿಟ್ಟೆ
ಇಂಚ ಒಂಜಿ ಏರುತ ಗುಣ ಐಕೋಸ್ಕರ ಈಗ 10 ವರ್ಷ ಅಂಡಲ್ಲ ಐನ ಎಂಕುಲು ದಿವಂದ್ರ ಕಾಜನ ಏಪಲ ಗಿಡ ನಂಗೆ ಧೈರ್ಯ ಪಂಡು ಬೊಕ್ಕ ನಂಗೆ ಸುರುಟ್ ದನಿಕ ಧೈರ್ಯ ಬೋಡು ಈ ಏರು ಸೆಟ್ ಆವು ವಿಚಾರ ಅದು ಮುನ್ನೋಡ್ಲ ಕಾಜೆಗಳ ನೆಕ್ಕಲ ಪಾಡದ ನೆನ್ನ ಉಲಾಯ್ಡ್ ಬಿಡ್ದು ಕಾಜನ ಕಕ್ಕೆ ಬದ ಕಂಪ್ಲೀಟ್ ಪೂರ ಗಿಡ ಕೂಟ ಗಿಡ ಉಂಡು ಈ ಸರ್ತಿ ಕುದಿ ಮಲ್ತಾರೆ ಅಂದು ಉಮ್ರಾನಿ ಅವೇ ಪಂಡಿನತೆ ಪುಟ್ಟನೊಟ್ಟು ಪಾಡ್ದು ಕಾಲಿ ಸೊರ ಕೊರ್ನಾಗನೆ ಇಂಬೆ ಇಂಬೆ ಬತ್ತದ ಜಯಸೆಟ್ರು ಸೊರ ಕೊರ್ನಾಗ ಮಂಜಟ್ಟಿ ಕರಿದು ದಾಮರ್ ರೋಡ್ ಪೋತೆ ಒಂಜೆಟ್ಟು ಬೊಕ್ಕಯಾನ್ ಪಂಡೆ ಎಂಗ್ಲ ಗಿಡವನ ಜವನ್ ಎಂಕಲ್ನಾನೆ ಎಂಚ ಬಣ್ಣ ಅಂಚೆ ಗಿಡಲೆ ಮಾರ ಲಕ್ಕಿ ಪವನ್ ಶೆಟ್ಟಿ ಪಂಡದ ಅಳಿಯೂರ್ದಾಯ ಪಾರ್ಬೆ ಮರನಿ ಪಾರ್ದೆ ಇರುತ್ತೊಟ್ಟು ದುಂಬಲ ಇಮ್ಮೇನ ಸದ್ದಾಮಗು ಪಾಟ್ನಾಗಲ ಆಯ್ನ ಗಿಡದೆ ಬರಿಮಲ ರೇಸ್ ಪಾಡ್ದ ಕಣ್ಣಗ ಕಂಜಿನ ಕೊನದ್ದನು ಕೊನನೇ 50-50 ಇತ್ತನೆ ಕಣ್ಣು ತುಲೆ ಕಣ್ಣು ಯಾವ ಜಾವು ಕಣ್ಣು ಉಲೈ ಕಣ್ಣುಂಡು ಎರುತ ಕಣ್ಣು ಪಿದೈ ಬರೋಡು ಕೆಬಿ ಎಲ್ಲೇ ಬರೋಡು ಆಡ್ಬೇಕು ಅಲ್ಲೇದ ಕಣ್ಣು ಮಲ್ಲೆ ಉಂಡು ಅಪುರ ಇತ್ತು ಪ್ರಯೋಜನ ಐತಿ ಇನ್ನ ಕರೆಕ್ಟ್ ಎಂಚ ಸ್ಟೇರಿಂಗ್ ಕರೆಕ್ಟ್ ಬೋಡು ಬೊಕ್ಕ ಗಾಡಿ ಒಂಚೂರು ಹೆಚ್ಚಿಗೆ ಪಂಚರ್ ಅಂಡಲ್ಲ ಪದಂಬರ ಸ್ಟೇರಿಂಗ್ ಸರಿ ಇಜ್ಜಡ ಇರುತ್ತ ಸ್ಟೇರಿಂಗ್ ಬಣ್ಣಗ ಮಂಡ್ಯದ ಸೇಫ್ ಆ ಮಂಡ್ಯದ ಸೇಫ್ ಕರೆಕ್ಟ್ ಇತ್ತನ ಪಕ್ಕದ ಪೂರ ಹಾಪುಂಡು ಐಟಿ ಕಲ್ಲು ಕೊಂಬುಂಡು ಪೇರು ಕೊಂಬುಂಡು ಮುಂದೆ ಪೂರ ಉಂಡು ಕಾಜನ ಕಲ್ಲು ಕೊಂಬು ಅದು 4 ವರ್ಷ ಕೊಂಬು ಜೇತಂಡ ಪ್ರಾಬ್ಲಮ್ ಮಲ್ಲ ಬರ್ಬು ಬೇಗ ಅಪ್ಪು ಅವೇನ ಆ ಅಪ್ಪುಗೆ ಸರಿಯಾದ ಶೂಟಿಂಗ್ ಆರ್ಡರ್ ಪಂಡದು ಪೂರ ಮಾಡ್ತಾನೆ ಅತಿ ಎರು ಪಾರು ಅಂಡ ಎಂಕಲ ಏಮುಗ ಸರಿಯಾದ ಪಾರು ನಾನು ಎರು ಪಾರನ್ನ ಮಾತ್ರ ಕೊಡಬಾರ್ದು ಕಂಬಳಾಡು ಜೂನಿಯರ್ ರಡ್ಡು ಪರ ಅಭಿನಾಥ ಒಂದ್ಸರಿ ಗಿಡದ ಮೂಡು ಬಾರಡ್ಡು ಪುರ ಗಿಡ ಅದನ್ನ ಬೇತಾಕ್ಲ ಪಾಡ್ದು ಸರಿ ಸರಿ ಈ ವರ್ಷ ಗಿಡ ಪುನಃ ತೂಡು ನಾನು ಪಾಪ ಬಾರಿ ಸಾಧು ಸ್ವಭಾವ ಸಾಧು ಜೋಕುಲ್ ನಕ್ಕನತ್ತೆ ಜೋಕುಲ್ ಈ ಮೆಟ್ಟು ಹೋದ ಆ ಮೆಟ್ಟು ಬರ್ಬೋದು ಅವು ಏಜ್ ಆಯ್ಬಕ್ಕ ಒಂದು ರಿಸ್ಕ್ ಬರ್ಪುಂಡ ಯಾನ್ ಎರಡ ಎಂಚಾಯ್ ಪೋಡು ಮೇನೇಜ್ ಮಲ್ಪೋಡು ಪಂಡದು ಪೂರ ಐಕ್ಲೆ ಯಾನಂಡ ಕಾಜನ್ನ ಇನ್ನು ಪೂರ ಒಟ್ಟಿಗೆ ನೀರು ಕೊನಪೆ ರಿಸ್ಕ್ ಇಡು ಪಣ್ಣಗೆ ಎರು ಮಂಡ ಕೊಡ್ತಾ ಸತಿಗೆ ಕ್ಯಾಲ್ಕುಲೇಷನ್ ಪಾಡೊಂದೇಪ ಎರು ಏಪ ಕೊರ್ಪುಂಡು ಪಂಡದು ಅಂಚ ಬೊಕ್ಕ ಕೆಲವರು ಮನ್ಪೇರು ಮಲ ಮಲ್ಲಕ್ಕಿದ್ದ ಫ್ಯಾನ್ ಎಸಿ ಪೂರ ಪಾಡ್ಬೇರು ಪಾಡೋಲಿ ಪಾಡ್ನೇಟ್ ದಾರ ತಪ್ಪಿ ಜಂಕಲ್ನ ಪಪ್ಪನ ಕಾಲೋಡಿ ತಿಂಚೆ ಎಂಚ ಉಂಡಂಚೆ ಪಾರ್ನ ಎರುಕು ಸುರುಟ್ ಎಂಚ ಕೆಂಡಗ ಫುಡ್ ಮೈನ್ ಇದೇ ಕಟ್ಟದ ಆರೈಕೆ ಮೈನ್ ಇತ್ತೆ ಪಾರಂದನ ಎರುನು ಏತ್ಮಲ್ಲ ಗಿಡವನ ಎಲ್ಲ ಕೊನದು ಮಂಜಟ್ಟಿಗೆ ದಿರ್ತುಕೊನಾರ ಅಭಿಜತೆ ಎರು ಪಾರನ ಮಾತ್ರ ಆಯಲ ಪಾರ್ನ ಶ್ರೀನಿವಾಸ್ ಇಲ್ಲೇ ನಿತೀಶ್ ಇಲ್ಲೇ ತುಂಬಾ ಜನ ಪಾರ್ನಾಕ್ಲು 90% ಪಾರ್ನಾಕ್ಲೆ ಇಪ್ಪನು ಅಣ್ಣ ಎರು ಪಾರೋಣ ಅಕ್ಕಿ ಒಂದು ಟ್ಯಾಲೆಂಟ್ ಬರೋಣ ಆಯ್ತ ಆಯ ಇತ್ತ ಏತ್ಮಲ್ಲ ರೇಸ್ ಇಡ್ಲ ಆಯ್ತ ನಿಶು ಆವಡು ಆನಂದ್ ಆಡ್ ಮುಗ್ಲು ಕೂಟೋಡು ಬಲ್ಲು ದಕ್ಕನಾಕ್ಲು ಏರ್ಲ ಇಚ್ಚಿ ಇತ್ತ ಪೊಸತ್ತು ಒಂದಿತ್ತು ಮುಗ್ಲು ಹಾಕ್ಲು ಬಲ್ಲು ದಕ್ಕನಾಕ್ಲು ಏರ್ಲ ಇಚ್ಚಿ ಅಣ್ಣ ಪಾರ್ರೆಗೆ ಟ್ಯಾಲೆಂಟ್ ಅಣ್ಣ ಎರು ಪಾರ್ತಾ ಇಸತ್ತು ಮಾತ್ರ ಆಗ್ಲೇ ಪಾರ್ರ ಇದಾಗ್ಲು ಎರು ಇಜ್ಜಾಡ ಆ ಈತ ಸೆಕೆಂಡ್ ಗಂತಿಡ್ದು ಮಂಜಟ್ಟಿ ಬೋಲೆ ಬಣ್ಣ ಏರಾಗ್ಲ ಪಾರ ಸಾಧ್ಯ ಅವಾಗ ಎರು ಪಾರಂಡ ಹಾಕಲು ಎರು ಏತ್ ಪಾರುಂಡು ಆದಾಗ್ಲು ಪಾರ್ವೇರು ಅಪ್ಪ ಎರು ಮುಗ್ಲೇನು ಹೋಯ್ತಂದು ಹೋಗಿ ಆಯ್ನ ಹಿಡ್ದವ್ರ ಟ್ಯಾಲೆಂಟ್ ಪ್ರತಿ ಒರೆಡೆಲ್ಲ ಉಂಡು ಅಕ್ಲ ಸರಿಯಾದ ಎರಲು ತಿಕ್ಕೋಡು ಅವು ದನಿಕಲ್ ನಕಲ್ನ ಓಲು ಋಣ ಐಕೆ ಋಣಾನು ಬಂದು ರೂಪೇಣ ಪಶುಪತ್ನಿ ಸುತಾಳೆ ಸುರುಟ್ ಬಂತು ಪಶುಕ್ಕೆ ಬಡದಿಗೆ ಬಕ್ಕ ಬಂದನು ಪಣ್ಣಗೆ ಆ ಸುರುಟ್ ತುಂಬದಕ್ಕ ಕಾಲಡು ಒಂಜಿ ಪೊಣ್ಣನ ಇಲ್ಲು ತೂಯರ ಪೋನಗ ಅಣ್ಣನ ಇಲ್ಲು ತೂಯರ ಕಿದೆ ತೂಪಿನಿಗೆ ದಾಗಿಂಡ ಅವ್ಲು ಏತ್ ಪೆತ್ತ ಉಂಡು ಏತ್ ಎರು ಉಂಡು ಏತ್ ಬೆನ್ನಿ ಉಂಡು ಪಣ್ಣ ಎನ್ನ ಪಣ್ಣಗ ನಿಕ್ಲು ಮೂಜಿ ಪೊರ್ತು ನುಪ್ಪು ಪಾಡೇರ ಅಂತ ತುಂಬದಕ್ಕ ಕ್ಯಾಲ್ಕುಲೇಷನ್ ಇತ್ತದಕ್ಲ ಇನ್ನು ಇತ್ತನ ಕೊರ್ಪುಜಾರಿ ಆನಗ ಅಪ್ಪ ಮೇತನಲ್ಲ ಕೊಂಡು ಕೊರ್ಪುಜಾರಿ ದುಂಬು ದಕ್ಕಲೆ ಜಂಡ ಸುರುಟ ಕಂಜಿಗೈ ಕಂಜಿತ್ತನ ಮೂಲು ಬಂಜಿ ಜಿಂಜಾರಗದಲ್ಲ ತೊಂದರೆ ಇಜ್ಜಿಂದು ಸಹಜ ವಾಂಜಿತ್ತನ ವಿಚಾರ ಅಕ್ಕ ಬನ್ಲಿ ಇರ್ನ ಬುದ್ಧರ್ ಬನ್ಲಿ ಇನ್ನ ಬುದ್ಧರ್ ಪುಷ್ಪ ಇತ್ತೆ ಪಂಡೇರು ಭಟ್ರು ಪಂಡೇರು ಇರು ಮಸ್ತ್ ವರ್ಷ ಹಿಡ್ದು ಹೊಸಬೆಟ್ಟು ಏರಿಮಾರು ಇರ್ಲನ್ ಪೂರ ತೊಗೊಂದುಲ್ಲಾರು ಇರೊಂಜಿ ಅನುಭವ ಪಂಡ ಐಕ್ ಪಂಡ ಆನೈತೆ ಮಸ್ತ್ ಕಡೆ ಓದಿತ್ತೆ ಅಂಡ ಒಂಜಿ ಪೊಂಜೋ ಏರ್ಲನ್ ತೂಪ ಫಸ್ಟ್ ಟೈಮ್ ತೊಗೊಂಡಿಪ್ಪ ಅಂಚ ಒಂಜಿ ಬಾರಿ ಖುಷಿಲ ಅಂಡ್ ಪಂಡ್ಲೆ ಇರೊಂಜಿ ಅನುಭವ ಪಂಡ ಇಂದು ಸುರುಟು ಕಿದೆಕ್ ಪೂರ ಬರ್ರೆ ಪೋಡಿಗೆ ಒಂದ್ ಇತ್ತಂಡ್ ಏನ್ ಎರುತ್ತ ಕೈತಲ್ ಪೂರ ಬರೊಂದ್ ಇತ್ತು ಜಾಂಡ್ ಅಂತ ಬೊಕ್ಕ ಏರ ಇಚ್ಚಿದ ಬರೊಂದು ಬೊಕ್ಕ ಬೊಕ್ಕ ಬರ್ರೆ ಸುರು ಮಲ್ತೆ ಅಂತ ಬೊಕ್ಕ ಇರ್ಲೇನ್ ಪೂರ ಕೊನಾರೆ ಪೋಡಿಗೆದಲ್ಲ ಅಪ್ಪಜಿ ಪಂಡ ಸೀನಿಯರ್ ಇರ್ಲು ಎಂಕ್ಲೆಗೆ ಅಂತ ಪೋಡಿಗೆ ಹಾಕೊಂಡು ಪೋಡಿಗೆ ಹಾಕುಜಿ ಎರುತ್ತ ಬೊಕ್ಕ ಇರ್ನ ಒಂಜಿ ಬಾಂಧವ್ಯದ ಬಗ್ಗೆ ಒಂದ್ ಪಾತ್ರ ಪಣಪನಂಡ ಏತ್ ಇಷ್ಟ ಇರಿಗೆ ಇರು 16 ವರ್ಷ ಆನಿದೆ 15 ವರ್ಷ ಆನ್ ಅಂತ ಬೊಕ್ಕ ಇರ್ಲೇನ್ ಪುರ ಕೊನೋದು ಕೆರೆ ಕಾಟದು ಬಿಕ್ಕದು ಪುರ ಕನಪೆ ಕಾಜೆ ಅಂತೆ
ಲೂಟಿ ಮಲ್ಪೆ ಅಂಡಲ ಈರಕ್ಕೆ ಕೇನುವೆಗೆ ಅವೆನ್ ಚಾತ್ ಮೊಕೆ ಕಾಜನ ಬಗ್ಗೆ ದಾದನ ಗೊತ್ತಂಜಿ ಎನ್ನಲ ಎನ್ನಲ ಚೂರು ಎತ್ತ ಸಪ್ಪಡು ಇರ್ನ ದಿನಚರಿ ಏನ್ ಚೆಪ್ಪುಂಡು ಕೊಂಡ ಏತ್ ಪೂರ್ತಕ್ ಬರ್ಪಾರು ದಾಯ್ತ ಮಲ್ಪಾರು ಇರು ಮೂಲು ಇರ್ತಾ 8ವರೆಗೆ ಬರ್ಪೆ ಇಡಿ ಮತ್ತದು 4ವರೆಗೆ ಹೋಪೆ ದಾದಪುರ ಮಲ್ಪಾರು ಅಂತ ಇರುತ್ತ ದಾದಪುರ ಮಲ್ಪಾರು ಇರುತ್ತ ಮತ್ತದು ಮಧ್ಯಾಹ್ನ ನೀರ್ ಕೊರ್ದು ಬೈ ಪಾಡ್ವೆ ಮಕ್ಕ 10 ಗಂಟೆಗೆ ಬೈ ಪಾಡ್ವೆ ಕಾಂಡೆ ಪಿದಾಯ ಕಟ್ಟದು ಮಕ್ಕ ದಿಕ್ಕದ ಕಂತದ ಕಟ್ಟದು ಎಣ್ಣೆ ಪೂಜೆ ಮಧ್ಯಾಹ್ನ ಮಕ್ಕ ಪಂಡೆ ಎಣ್ಣೆ ಪೂಜೆ ಮಕ್ಕ ಕುಡು ಪಾಡುದು ಬೇಪಾದ ಪುರ ರೆಡಿ ಮಲ್ದಿ ಇದು ಪೋಪೆ ಬಕ್ಕ ಹಾಕು ಪಾಡ್ವಿ ಬೈಯಾಡು ಕಂಬ್ಳಗ್ ಮಿನಿ ಪೋಪನ ಲಘು ಕಡ್ಲೆಕೆರೆಕ್ ಮಾತ್ರ ಕಡ್ಲೆಕೆರೆ ಕಂಬ್ಳ ಬೆದ್ರದ ಟೆಂಟ್ ಪೂರ ಪೋಪು ಜಾರು ಕಂಬ್ಳ ಪೋಪೆ ಪಂಡ ಎರು ಬರ್ಪೇರು ವೀಕ್ಷಕರ ನಮ್ಮೊಟ್ಟಿಗಿನಿ ಹೊಸಬೆಟ್ಟು ಏರಿಮಾರದ ನೆಕ್ಸ್ಟ್ ಜನರೇಷನ್ ಒಳ್ಳೇರು ಪಂಡ ಗಂಗಾಧರ ಭಟ್ರನ ಜೋಕ್ಲು ಒಳ್ಳೇರು ಅಕ್ಲೆಲ್ಲ ಒಂಜಿ ಬಾರಿ ಕಂಬಳ ಪ್ರೇಮಿಲಿಗೆ ಅಕ್ಲ ಡಪಾತರ್ಕ ಸರ್ ನಮಸ್ತೆ ಇರ ಪುದರ್ ಪಂಡ್ಲೆ ಡಾಕ್ಟರ್ ಶ್ರೀನಿವಾಸ್ ಇರು ವೃತ್ತಿಡೆ ಡಾಕ್ಟರ್ ಅಂಡಲ ಪೊಪ್ಪ ಪಂಡೇರು ಪಂಡ ಈರೆ ಒಂಜಿ ಇರುನ ಬೇಲೆ ಮಲ್ಪರ್ ಚಾಕ್ರಿ ಮಲ್ಪರ್ ಎಂಚ ಯಾನು 3rd ಸ್ಟ್ಯಾಂಡರ್ಡ್ ಇಪ್ಪನಾಗ ಮೂಲು ನಾಗು ರಾಜೇಂದ್ರ ಅಡ್ಡಿ ಇರ್ಲಿ ಇತ್ತ ಅಪ್ಪನಾಗ ಗಿಡಪ್ ನಕುಲು ಬುಡ್ಪು ನಕುಲು ಮಾತ ಬರೋಂದಿತ್ತೇರು ನಮ್ಮ ಈ ಕಂಡುಡೆ ಯಾನ್ ಶಾಲೆಗೆ ಮಾತ ಪಿದಾಡ್ದು ನಾನು ರಿಕ್ಷಾಗ ಪೋರ ಒಂಜಿ 10 ನಿಮಿಷ ಇಪ್ಪನಾಗ ಯಾನ್ 2 ರೌಂಡ್ ಪಾಡುವೆ ಬಲ್ಲು ಬತ್ತೊಂದು ಇರು ತೊಟ್ಟಿಗೆ ಯಾನ್ 2 ರೌಂಡ್ ಬಾರ್ದು ಬೊಕ್ಕ ಯಾನ್ ಶಾಲೆ ಬೊಕ್ಕ ರಜೆತ ಟೈಮ್ ನಮ್ಮ ಅಪ್ಪನ ಬೇಲೆ ಜಾಸ್ತಿ ಇಪ್ಪುಂಡು ಯಾನ್ ಕೆರೆಟ್ ಏರು ದಿಕ್ಕದು ಯಾನ್ ಎಣ್ಣೆ ಪೂಜೆ ಅಂತಿತ್ತೆ ಕುಡುಲ ಯಾನ್ ರಜೆ ಟೈಮ್ ನೋಡು ನಾನು ಇತ್ತೆ ಏನ ಪ್ರೊಫೆಷನ್ ಇಂಚ ಆದ ಯಾನ್ ಇತ್ತೆ ಆತ್ ಕಾನ್ಸಂಟ್ರೇಷನ್ ಮಾಡ್ತೊಂದಿದ್ದೆ ಅದು ಯಾನ್ ಎನ್ನ ಪ್ರೊಫೆಷನಲ್ ಕಾಲೇಜ್ ಮುಗಿದ ಇಂಟರ್ನ್ಶಿಪ್ ಮುಗಿಯ ಮುಟ್ಟಲ್ಲ ಎರುಕ್ ದೆಕೊಂದಿಲ್ಲ ಇತ್ತೆ ಎರುಕ್ ಎಣ್ಣೆ ಯಾನೆ ಪೂಜೆ ಅಂತಿತ್ತೆ ಈ ರೀತಿ ಕಂಬ್ಳಗ್ ಪೋಪರ ಕಂಬ್ಳಗ್ ಬಂದ ಯಾನ್ ನೈಟ್ ಕೈತೋಲ್ದ ಕಂಬ್ಳ ನೈಟ್ ಪೋಪೆ ಬೊಕ್ಕ ಜಾಸ್ತಿ ಇತ್ತೆ ಫೋನ್ ದಿಚ್ಚಿ ಕೈತೋಲ್ದ ಕಂಬ್ಳಗು ನೈಟ್ ಪೋದು ಬೊಕ್ಕ ಒಂಜಿ 2 hours ಇದ್ದು ಬರ್ತಾನೆ ಈರು ನೆಕ್ಸ್ಟ್ ಜನರೇಷನ್ ಅಪ್ಪನ ನಂತರ ಕಂಚ ಕಂಬಳ ಮುಂದುವರ್ಸಪ್ಪನ ಒಂಜಿ ಮನಸ್ಸುಂಡ ಕಂಬಳ ಮುಂದುವರ್ಸಪ್ನ ಮನಸ್ಸುಂಡು ಅಂಡ ಇತ್ತೆ ದಾದ ಬಂಡ ನಮ್ಮ ಬಾರಿ ಕ್ಯಾಲ್ಕುಲೇಷನ್ ಬೋರ್ಡ್ ಬಣ್ಣ ಮನಸ್ಸುಂಡು ಒಂದು ನಮ್ಮ ಒಂಜಿ ಜಾಲಿ ಆದ ಪೋರಾಗ ಆಪ್ಸಿತ್ತೆ ಬಣ್ಣ ಆತೆ ಕಾನ್ಸಂಟ್ರೇಷನ್ ಬೊಕ್ಕ ಎಂಚ ಬಂಡ ಈರೆಗೆ ಎಂಚ ಬಂದೆ ನಮ್ಮ ಎಕ್ಸಾಮ್ ಈತ ಕಲ್ತದ ನಂಗೆ ಎಕ್ಸ್ಪೆಕ್ಟ್ ಮಾಡಿದ ಮಾರ್ಕ್ಸ್ ಸಿಕ್ಕಿದ ನಂಗೆ ಅವು ಬೇಜಾರ್ ಏತಾಪನ ನಂಗೆ ಗೊತ್ತಿದೆ ಈರೆಗ್ಲ ಗೊತ್ತಿಲ್ಲ ಈತ ಕಾನ್ಸಂಟ್ರೇಷನ್ ಮಾಡ್ತದ ಒಂಜಿ ಏರು ಅಟ್ಲೀಸ್ಟ್ ಒಂಜಿ ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ಮುಟ್ಟ ಬೈಜಡಲ್ಲ ನಮ್ಮ ನಂಗೆ ಅವು ಬೇಜಾರು ನಮ್ಮ ಇಲ್ಲ ದಕ್ಕಲಿಕ್ಕೆ ಅಜ್ಜ ಬಾರಿ ಕ್ಯಾಲ್ಕುಲೇಷನ್ ಒಂಜಿ ಜೋಡಿ ಇಂಚಿನ 2 ಜೋಡಿ ಆತೆ ಅವಲ ಎಲ್ಲೇಟೆ ಕಟ್ಟನೆ ಒಂಜಿ ಕ್ಯಾಲ್ಕುಲೇಷನ್ ಉಂಡು ಮುಖ ಅಮ್ಮೇದ ಸಲಹೆ ತಂದು ಎಂಚ ದುಂಬರ್ಪ ಆಡ ಕೇಂದೆ ದುಂಬರ್ಪ ಈರ್ನ ಪುದರ್ ಪಂಡ್ಲೆ ಈರೆಗೆ ಇತ್ತು ಇಂಟ್ರೆಸ್ಟ್ ಕಂಬಳದ ಬಗ್ಗೆ ಎಂಚ ಬತ್ತುಂಡು ಇಂಟ್ರೆಸ್ಟ್ ಪಂಡ್ ಲೈಕ್ ಪಪ್ಪದ ಪನ್ಪೆರನ್ ಮಂತುಂಡ ಅಂಡ್ ಇಂಟ್ರೆಸ್ಟ್ ಪಂಡ ಅಂಚ ಫ್ರಿಜ್ ಪಪ್ಪದ ಪನ್ಪೆರನ್ ಮನ್ ಪೋಡ ಆತಿ ಇರು ತೆಕ್ಕುವರೆಗೆ ಒಂಡ ಇತ್ತೆ ತಕ್ಲು ಪುರ ಅಂತ ಮಲ್ಪನ ಅಪರೂಪ ಐಕೆ ಅಮ್ಮೆದ ಪನ್ಪೆರನ್ ಕರೆಕ್ಟ್ ಆತ್ ಮಂತಂ ಪೋಂಡೆ ಕಾತಿ ಈರೆಗೆ ಹೋಗಿತ್ತೆ ಮುಲ್ಪ ಮೊಕ್ಕೆದ ಇರು ಕಾಜೆ ಈರು ಕಂಬಳಗ್ ಪುರ ಪೋಪನ ಬೆದ್ರ ಕಂಬಳ ಬಾಪ ಬರ್ಪಾನ್ ಬಾಪ ಒಂದ್ ಪೇರ್ 5 ಗಂಟೆ ಪಿದಾಡ್ ರಪ ರಪ ವಿದಟ್ ಪೋಡ್ ಸೆಕೆಂಡ್ ಇಯರ್ ಪ್ರೊಫೆಷನಲ್ ಕಾಲೇಜ್ ಆಳ್ವಾಸ್ ಆಯುರ್ವೇದ ಮೆಡಿಕಲ್ ಕಾಲೇಜ್ ಯಾನ್ ಕಲ್ದೀನಿ ಅಪನಾಗ ಈ ಪೇಟದ ಒಂದು ಬಂದಾಗ ಕಂಬಳ ಬ್ಯಾನ್ ಅಮ್ನ ಎಂಕ್ ಯಾನ್ ಅಮ್ಮೇಡ ಕಾಲೇಜ್ ಪೋಪೆ ಅಂದೆ ಪಿದಾಡ್ ಅನ್ಪೋದ್ ಬಂದೆ ಯಾನ್ ಪಂತಜ ಬಂಡ ಆರ್ ಬರೋ ಚಿನ್ ಮನ್ಬೇರ್ ಯಾನ್ ಫಸ್ಟ್ ಸೆಷನ್ ಬಂಕ್ ಪಾಡ್ದು ಯಾನ್ ಬೈದಿ ಪ್ರೊಸೆಷನ್ಗೆ ಮುಕ್ಲೇನ ಬಂತ ದುಮ್ನಾನಿ 2 ಜನ ನಿಕುಲ್ ಬರೋಡು ಪ್ರೊಸೆಷನ್ಗೆ ನಮ್ಮ ಕಂಬಳ ಎಂಚಾಂಡದ ನಮ್ಗೆ ನಮ್ಮ ದುಂಬದ ಲೆಕ್ಕನೆ ಕಂಬಳ ಪೊರ್ಲೋಡೆ ನಡಪೋಡು ಐಕೆ ನಮ್ಮ ಏತಾಣಲ ಪ್ರೊಸೆಸ್ ಮಾಡ್ಕೊಡು ನಮ್ಮ 3 ಜನ ಕಾಲೇಜಿಗೆ ಆತಿನ ರಜೆ ಬಾಡ್ದು ಇಡೀ ಬೆದ್ರ ಕಂಬಳದ ನೆಕ್ ಮೆರವಣಿಗೆ ನಾವು ಹೋತ ಇರ್ತೂ ರಾಜವೇರ್ ಆಡ ಬಂದಿತ್ತು ನಮ್ಮ ವಿಶ್ವೋತ್ತಮ ಆಯುರ್ವೇದ ಪಂಚಜ್ಯೋತಿ ಆಸ್ಪತ್ರೆ ಅಪ್ಪ ಸ್ಟಾರ್ಟ್ ಮಾಡ್ತೀನಿ ಅಂತೆ ಅಪ್ಪನ ನಮ್ಮ ಕಂಬಳಡಿ ಅನೌನ್ಸ್ ಮಾಡ್ತಿತ್ತ ಕಂಬಳಟ ಗಿಡಪ್ಪನ ಹಾಕ್ಲಿಗೆ ಓಲಾಂಡಲ ಕಂಬಳದ ಟ್ರ್ಯಾಕ್ ಇಡ್ಬೋದು ದಾವಡ್ ಓಲಾಂಡಲ ಐತ ಕಂಬಳ ಮುಗಿದ ದಾವಡ್ ಓಲಾಂಡಲ ಈ ಕೆಲವು ಇಂಜಿನಿಯರ್ ಬರ್ಬೋದು ಮಸಲ್ ಟೈರ್ ಮಾತ ಅಪ್ಪನಾಗ ಪಂಡ ಫಸ್ಟ್ ಏಡ್ ಟ್ರೀಟ್ಮೆಂಟ್ ಆಬ್ವಿಯಸ್ಲಿ ಮಾಡರ್ನ್ ಡೇ ಆಪುಂಡು ಐತ ಬೊಕ್ಕದ ಟ್ರೀಟ್ಮೆಂಟ್ ನಮ್ಮ ಫ್ರೀ ಆದ ಕಂಬಳದ ಗಿಡಪ್ಪನ ಹಾಕ್ಲಿಗೆ ನಮ್ಮ ಕೊರಪ ಅಂದ ಅಂತ ವಾಯ್ಸ್ ಆಫ್ ಪುತ್ತೂರು ಅವು ಇತ್ತೆ ಒಂಜಿ ವರ್ಷ ದಿಂಚಿ ಕಂಬಳದ ಮಾತ ಒಂಜಿ ಜವನ್ ಎರಡಲ್ಲ ಆ ಪುದಾರ್ ಬರೋಂದು ದಯಪಂಡ ಈತ ನಿಕುಲು ಈತ್ ಭಂಗ ಬಡ್ದು ಒಂಜಿ ಅತಿ ಪಾಪದಾಯನು ಎರುಮ್ನ ತೋಜ ಅಂದಾರ
ಅತಿ ಮಲ್ಲಾಯನ ಏರು ತೋಜ ಅಂತಲ ಆ ಒಂಜಿ ಕೆಲಸ ಏಲ ಮಲ್ಪುಜಾರ್ ಸರ್ ಪಂಡ ಆತ ಎಫರ್ಟ್ ಬೋರ್ಡು ಬೊಕ್ಕ ನಿಕ್ಲೆಗ್ ನೆಟ್ ದಾದ ಬೆನಿಫಿಟ್ ಉಂಡು ದಾಲ ಇಜ್ಜಿ ಆಕ್ಚುಲಿ ಒಂದೊಂಜಿ ನಂಕ ಎಲ್ಲ ಅಂಜಿ ಓಲಾಂಡಲ ಈ ಪೇಟ ತಕೊಲು ಕುಡೋರ ನಂಕ್ ಕೋರ್ಟ್ ದಾಲಾಂಡಲ ಕೂಡ ಕೇಸ್ ಪಂಡ ಈ ರೆಕಾರ್ಡ್ ನಮ್ಮ ಮಾತ ತೋಜಾವಲ್ಲಿ ಅಪ್ಪ ನಾಗ ಈ ಜಡ್ಜಿಗೆ ಒಂದು ತೋಜಾರ ಸುಲಭ ಅಪ್ಪ ವಿಡಿಯೋ ನಿಕುಲ್ ಮಲ್ತನೆ ತೋಜಾಂಡ ಆ ಒಂಜಿ ಬೇನೆ ಆ ಒಂಜಿ ಪ್ರೀತಿ ಆ ಒಂಜಿ ಬೇಲೆ ಆ ಎರುನ್ ಒಂಜಿ ತೂಪುನ ಏತ್ ಮೋಕೆ ಆ ಜಡ್ಜಿಗೆ ಒಂಜಿ ಕರೆಕ್ಟ್ ಗೊತ್ತಾವನು ಅಂಚಿತ್ತ ಬೇಲೆ ನಿಕುಲ್ ಮಲ್ತಂದಾರ ನಿಕ್ಲೆಗ್ ನನಾತ್ ಸಬ್ಸ್ಕ್ರೈಬ್ ಆವಡು ನನಾತ್ ವ್ಯೂವರ್ಸ್ ಬರ್ಡ್ ವಾಯ್ಸ್ ಆಫ್ ಪುತ್ತೂರ್ ಅನ್ಕೊಂಡು ಒಂಜಿ ಕಂಬಳದ ಬ್ರ್ಯಾಂಡ್ ಆವಡಂದು ಯಾನ ಒಂಜಿ